ಯೂಟ್ಯೂಬ್ ಚಾನಲ್ ಇನಿ ಆನ್ ಮಸ್ತ್ ಖುಷಿಟ್ಟುಲ್ಲ ದಾಯ ಪಂಡ ಎಂಕ್ಲೆಲ್ಲಡಿ ಇನಿ ಒಂಜಿ ಸ್ಪೆಷಲ್ ಪರ್ಸನ್ ಬರೊಂದುಲ್ಲೆರ್ ಆರ್ ನಿಕ್ಲೆ ಮಾತ ಗೊತ್ತುಂಡು ಆರ್ ಫೇಮಸ್ ಯೂಟ್ಯೂಬರ್ ಆರ್ ಎಂಕ್ಲೆಲ್ಲಡಿ ಇನಿ ಬರೊಂದುಲ್ಲೆರ್ ಪಂಡ ಎಂಕಂತೂ ಮಸ್ತ್ ಖುಷಿ ಇನಿ ಎಂಕ್ಲೆಲ್ಲಡೆ ರಕ್ಷಿತಾ ಶೆಟ್ಟಿ ಬರೊಂದುಲ್ಲೆರ್ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲೆ ಮುರಾನಿಂಚಿ ಬರೋಡು ಪನೊಂದಿತ್ತೇರ್ ಮುರಾನಿ ಬರ್ರೆ ಐಜಿ ಫೈನಲ್ ಇನಿ ಬರೊಂದುಲ್ಲೆರ್ ನಿಕ್ಲೆ ಎಕ್ಸೈಟೆಡ್ ಉಲ್ಲಾರ ತಬ್ಬಲೆ ಹಾಕ್ಲೇನ್ ಲೆತ ಬರ್ಕ ಮಿತ್ತು ಮುಟ್ಟ ಹಾಕ್ಲಿ ರಿಕ್ಷಾಡ್ ಬರ್ಬೇರ್ ದಾಯ ಪಂಡ ಇಡೆ ಗಾಡಿ ಬರ್ಪುಜಿ ಐಕ್ ಬಲೆ ಹಾಕ್ಲೇನ್ ಲೆತ ಬರ್ರೆ ಪೋಯಿ ಅರೆ ಮೂಜಿ ರೆಡ್ ಮೂಜಿ ನಾಲು ಕುಡ ಆಮೇಲೆ ಆರು ಕುಡಾರ ಬರೋಡ ಬುಡ್ಚ ಆರು ಕೋಡಿದು ಆಂಡ ಸರಿ ಆತನೆ 80 ಕರೆಕ್ಟ್ 80 ಬಂಡ ಅರ್ಥ ಜನಕ್ಕೆ ಕಡೆ ವಿಡಿಯೋ ಎತ್ತಿನ ತನಿ चल घुमा कैमरा उधर हाय रंजीता चलो नाच मत पड़ची वाला फाइनली आन रंजीता अಯ್ಯೋ ಇಡವಲ್ದೆ ನೀರು ಎಂಗುಲು ಯಾನಿತೆ ಮೊಳ್ಳ ಇಲ್ಲ ಪೋಂದಿಲ್ಲ ಇತೆ ಮೊಳ್ಳ ಇಲ್ಲಿ ಏತು ದೂರ ಉಂಡು ಬಂದಿತ್ತು ಕಾವ್ಯ ಯಾನ್ ಮಸ್ತ್ ಎಕ್ಸೈಟೆಡ್ ಉಳ್ಳ ಬಲದೆ ಅಯ್ಯ रक्षित शेट्टी गाइस मंकी लाभ यूं तूने क्या अन्न रक्षिता अन्न औतुले रक्षिता अन्न मित्तु सत्य मंकी लो ओ शिट अल्पला पूरा मंकी उंटू रक्षिता जरगले ಗೊತ್ತು ನಿನ್ನ ಮೆಗ್ಗರೆ ಉಳ್ಳೇರ್ ಮನು ये ಆಗ್ಲಿ ಈರ್ ಬರ್ಪರ್ನೆ ಬೈದು ನಾವು रक्षित शेट्टी सॉफ्ट रक्षित ಇದಕ್ಕೆ ಜಾಯೇ ಈ ಗುಜ್ಜದ ಪರಿಮಳ ಬರನುಂಡು ಉಂಡು ಗುಜ್ಜ ನಿನ್ನ ಮೆಗ್ಗಿ ಅವೇಗೆ ತೊಂದ್ರೆ ಬೈದಿ ಸತ್ಯ ಗುಜ್ಜದ ಪರಿಮಳ ಬರನುಂಡು ರಕ್ಷಿತಾ ನಿನ್ನ ಎಗ್ಲಾತ್ ಈ ಮುಲ್ಪ ಬರನುಂಡು ಜಾಸ್ತಿ ಅವ ಮಂಗೆಲ್ಲಗಲೇ ಫಸ್ಟ್ ಬರ್ತೀನಿ ಇದು ಬಗ್ಗೆ ಎಂಗ್ಲೆಗೆ ಇಂಗ್ಲಿಷ್ ಬರ್ಕೊಂಡು ಇಮೆ ಜತ್ತೆ ನೋಡ ಓಡೆಲ ಬೋಲಿ ದೀಕ್ಷಾದ ನೋಡಂಚಿ ಓಡೆ ಬಾಬಾ ಅಲ್ಪ ಸುರತ್ಕಲ್ ಸೈಡ್ ಅಬ್ಬೋ ಪಡುಬಿದ್ರಿ ಸೈಡ್ ವಾವ್ ಬರ್ಕ ನನಗೆ ಎತ್ನಾಡ ಬರುಂಡು ಅಲ್ಪಂತೆ ಅಯ್ಯೋ ನೆಕ್ಸ್ಟ್ ಐಸ್ ಐತೆ ಎಂಗುಲ್ ಮತ್ತೆ ನೆಕ್ಸ್ಟ್ ಆರ್ ಬಾ ಪಡುಬಿದ್ರಿಲೆ ಪೋರೆನ್ ನಾವು ಬರ್ಕ ಅರೆ ಈರೆ ಬರು ಹಾ ನೀರುಳ್ಳಾಡ ನಾನು ಪೋಪ್ನ ಯಾ ಬೋಬಿನಿತೆ ಐನಾಜಿ ದಿನ ಬೋಕ ಫೈನಲ್ ಯಾನ್ ರಂಜಿತಾ ಇಲ್ಲ ಮುಸಿಯಾ ಮಸ್ತ್ ಖುಷಿ ಆಡ್ ये नगल में तेंकुल बत्तीनी मस्त बेकार दलांगे मस्त बेगत इवर मोने देखते पप्पा ना रंजिता ना अम्मा गाइस ಒಂದು ರಂಜಿತಾ ನಾ ಪಪ್ಪ ನಮಸ್ಕಾರ गाइस ಅವು ರಂಜಿತಾ ನಮ್ಮ ಪಿದೆ ಬಲಿಯೇ ಬಲೆ ನಮಸ್ಕಾರ ದಿಕಾನ್ ಗಾವು ಬಕ ಇಂಚಲ್ಲಾರೆ ದನ ಸೌಖ್ಯ ಮುನಾಂಜಿ ಬರ್ಬೆ ಅಂದ್ರಿ ಅಂದು ಇಂಕೊ ಪಡುಬಿದ್ರೆ ಹಿಡಿದು ಬತ್ತೀನಿ ಗೊತ್ತಾಂಡು ಬಲೆ ಮೊರೀತಿರಡೆ ಬಂಗಾಣಿ ರಂಜನೋಲೆ ಮಾರೆ ಒಂದು ಇಂಚು ತುಳನ ಬಿಡು ಇಂಚು ತುಳನ ರಕ್ಷಿತಾ ದಾದನ ಪಲ್ಲೆ ದಾಳಿಜಿ ಮಸ್ತ್ ಖುಷಿ ಆಂಡು ಬತ್ತು ಮಸ್ತ್ ಈರ್ ಬತ್ತದ ಎಂಕ್ ಖುಷಿ ಆಂಡು ಮಸ್ತ್ ಬಿನ್ನೇರ್ ಬಣ್ಣ ಸ್ವಂತ ಇತ್ ಖುಷಿ ಆಗ್ತಿ ಯಾನ್ ನಿಕ್ಕು ಏ ಪಲ ಯಾನ್ ವಿಡಿಯೋ ಡೆ ತೂತೀನಿ ಕಾಲಿ ಯಾಲ್ಲ ತೂ ದೆ ಮಸ್ತ್ ಖುಷಿ ಆಂಡು ಅಂಚ ಗುರ್ತ ಮತ ನಾಳೆ ಜೋಡಿ ಅವನತಿ ಅಂದು ಅವೇ ಏನು ಅನ್ಪಣ ಹಾಗೆ ಹಾಕಿದ್ರು ಗುರ್ತೇಜದಾಗ್ಲೂ ಅಲ್ಲ ಬರ್ತಾರೆ ಯಾಂದು ಬಬ್ಬದು ಬದೀರ್ನ ವಿಡಿಯೋ ಅದ ಅರೆ ತೋಜು ಜತ ಅಂಚದು ಅಂಚಾಪಜಿ ನಾನೆ ಪನಂದು ನರಿರು ಪೊಂಚೋಕುಲಾತ್ ಪಾತೆರೆ ಬಲ್ಯ ಅಲೆದು ಬಾಬು ಯಾಕೆ ಏನಾರ್ಥ ಆಪಜಿ ಬಾ ನೀರ್ನೇ ಇರ್ದೆ ಬಿಚಾರಿ ಲೋಗೆ ಸರ್ ಅಂಬೆ ಮಾತಾಡಿ ಮಾಡಿ ಖುಷಿ ಆಗುತ್ತೆ ರಂಜಿತ ಮಂದಿನ ಅಟೀಲು ಯಾನ್ ಮುಂದೆ ಬರ್ತಾಗೆ ಬಲೆ गाइस अटील मस्त शो काटिलु कोरी का रसा रोटी सुपर थैंक यू वापस निकल दे बिट्टू यार आंटी ने बोला था पहले खाने का निकु मात्र ಗೊತ್ತುಂಡಾ ಇಂಗು ಕಮೆಂಟ್ ಇಡ್ದಾಗ ಇದು ನೈಟ್ ಬೋಕ ಮೆಂಟಲಿ ಅಂತ ತಿಂತೀನಿ ಪಲ ಮೆಂಟಲಿ ಯಾನ್ ಬಾಯಿಡ್ ಎಂಗು ಮಂಡೆ ಒಂದು ಸೆಕೆಂಡ್ ಎಂಗು ಮಂಡೆ ಪ್ಲೀಸ್ ಎಂಗ್ ಪಂದ್ರ ಬುಡತ ಯಾನದ ಮಂಡೆ ಗೆಸ್ ಮಾಡ್ಪೆ ಒಂದು ಎನ್ ಚಾರ್ತಿನ್ ಬಂದ ಏ ಅಬ್ಬ ವಾಸನೆಗೆ ನಮ್ಮ ಖಾಲಿ ಚರ್ಚ್ ಮಾಡ್ಕುಚ ಮೆಂಟಲಿ ನ ಚರ್ಚ್
మలుపు అయితే ఒక కూరెట్లా మలుపోనమ్మ ఈ పెద్ద మగల్ నొట్టుకులే అన్న పెద్దనా ತುಳು ಎಂಕ್ಲೆ ನಡಬಾತದ ಪಾತರ ಬಾತ ಜೆತ್ತದೇರು ಮೂಲು ఇంకా కమెంట్ సెక్షన్ లో బల్ಲೆ गाइस ಆರ್ ಸೀರಿಯಸ್ ಆಯ್ರೆ ये यार आरे सीरियस है यार లేదు आरे सीरियस ಇಡೀಗ ಊರಿಗೂ ವರ್ಷ ಡೋರ ನಂದು ಅವಕ್ಕೆ ಒಂದು ಖುಷಿ ಆಯ್ತಲ್ಲ ಇಜ್ಜಿ ಇರ್ ಬತ್ತನ ಇಂಕೊಂಚ ಮಲ್ಲ ಖುಷಿ ಎಂಕಲ ಮಸ್ತ್ ಖುಷಿ ಆಂಡ್ ನಿನ್ನ ಅಟೀಲ್ ಒಂಜಿ ಸೂಪರ್ ಗೈಸ್ ಸೂಪರ್ ಪಾಪ ಇಲ್ಲದ ಅಟೀಲ್ ಮಲ್ಪೋಲು ಬೆನ್ನಿ ಮಲ್ಪೋಲು ಬೊಕ ಪಚೀರ್ ಕನ್ಪೋಲು ಪೇರ್ ಬೋರಿಪೋಲು ಪೂರಲ ಮಲ್ಪೋಲು ವಿಡಿಯೋ ಮಲ್ಪೋಲು ಕೂಡ ಇದು ಪೂರನ ಮೋಲೆ ಮಲ್ಪುನಿ ಇಲ್ಲದ ಏರ್ನ ಮಲ್ಪೂಜೇರ್ಗೆ ಮೋಲ್ ಅಲ್ಲ ಅಮ್ಮ ಪಾಪ ಪನೊಂದಿತ್ತೀನಿ ಇಲ್ಲದ ಪೂರ ಕೆಲಸ ರಂಜಿತಾನೆ ಮಲ್ಪುನೊಂದು ಐಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಂಡ್ ಥ್ಯಾಂಕ್ ಯು ಹಾ ಎಂಕುಲೊಂಜಿ ರಡ್ಡು ಮೆಂಚ ಒಂಜಿ ದೊಂಬುಡು ತೊಂಡ ಎಂಕ್ಲೆ ಚಕ್ಕರ್ ಬರ್ಪುಂಡು ಮಕ್ಕಳ ಸಂಕಲ ಆಪುಂಡು ಮಾರ್ಕಡ ಸಂಕಟ ಮರ್ಕ ಸಂಕಟ ಆಪುಂಡು ಮರ್ಕ ಸಂಕಟ ಆಪುಂಡು ಮಾತ್ರ ಮೋಲ್ ಇಲ್ಲದ ಪೂರ ಕೆಲಸ ಮಲ್ತು ಪೂರ ಅಟಿಲ್ ಮಲ್ದೋಳು ಎಂಕ್ಲೆದೊಂದು ತಮ್ಮನ ದೀದಿತ್ತೋಳು ಮಸ್ತ್ ಖುಷಿ ಆಂಡ್ ಇತ್ತೆ ಮುಲ್ಪೊಡ್ ಪೋಪಿನ ಮನಸ ಒಂದಿಚ್ಚಿ ಮಾತ್ರ ಮೋಲ್ ಮೊಲಗಿದ ಬಾರಿ ಅರ್ಜೆಂಟ್ ಉಂಟು ಪೋಪಿನ ಐಕಿತ ಎಂಕುಲ್ ಪೋಂದುಲ್ಲ ಅಂಚೈತೆ ನೆಕ್ಸ್ಟ್ ಟೈಮ್ ಬರ್ರಿ ಆಪುನಂದು ತುಕಾವೆ ಹೌದು ಏಯ್ निकालना गाइस गाइस रंजीता ना नाई तूने ये तो क्यूट उंडू कुत्ते के साथ खेल रहा है कुत्ता काला कुत्ता काले कुत्ते के साथ खेल रहा है ये चलना जल्दी हां अटे आज तुम आइट डबल बोल दो ಗೊತ್ತುನೆ ಸೂರ್ಯನ ಬೆಳಕು ಬಂದು ಅವು ಸನ್ ಕಿಸ್ಸುಡಪ್ಪ ಸನ್ ಇಸ್ ಕಿಸ್ಸಿಂಗ್ ನನ್ನ ಏಕದು ರಂಡು ನನಂಚೂರ ಈ ಒಂದು ಹಲ್ದಿದ ನಡುಡು ಬರೋದು ಖುಷಿ ಆಗ್ಬಿಡದ ಎಸ್ ಎಸ್ मेरा और मेरे कुत्ते का फोटो निकालना अरे ये ना जिंक ने ना ಒಂದು जिंक करते रह पड़ेगा ब्लॉग तू जा रे तू जा यार ते तू ಅಲ್ಲೇ ಡಾಗ್ ಅವಳ ಪಾಪಾ ನೋಡಾ ಅಲ್ಲಿ ಡಾಗ್ ನವರಿ ಅದ ತಿರುವಡ್ತಿ ನಾಯಿ ಎನ್ನತ್ಯಾ ಕೊಂಚ ಬಂದಿ ಚೂರು ಕಮ್ಮಿ ಮಾಡ್ಕೊ ಮಾರಯ್ಯ ಸನ್ಕಿಸ್ಟೆಡ್ ಬರ್ಪುನ ಸನ್ಕಿಸ್ಟೆಡ್ फुल इतनी जारू नत परसों तक आया ना सेम इसी पत्ते के ऊपर वो भी डूब गया था ना समझ गाइस ಎಂಕಲ ಇಡ ಬೈದ ತಾರಗ ಸುದೆಕ್ ಬೈದ बियर ब्रांड है हां ಆರು ಓಡೆ ಹೋಯ್ತು ಏ ಮೆಲ್ಲ ಬಾಲ ಹೀಲ್ಸ್ಬಾರ್ದು రెడీ పోతారు జారుడా అవు డీ పిప్పు ಒಂದು ತಿಪ್ಪು ಮಸ್ತ್ ತಿಪ್ಪಂದು
मत Oh no! मोबाइल దాది ఇదే లేట్ అప్పుడు ದೂರ ಎಂಕೆ ಬೋಡಿಗೆ ಅವನಾಗಲೇ ದೂನಗ ಯಾವ ಬೋಡ್ತೇನೆ गाइस तूले आ रहे हैं अन्न बोले बोले गाइस तूले निकला रक्षिता अरे पोयारे मला सीटी ए डेंजी तो चू डेंजी डेंजी तो चू ओके रोज जाओ ए भले बोल आई क्या गुर्ची वाली बघायला सरती ಹೆಂಗೊತ್ತಿದ್ದೆ ನಗಲ್ ಮೀ ಪೇಂದು दादी ए अरे तू ले यार फायर हाथी कौन ये है कोई भले है आओ ए सुनो भले आओ कोई लेट आओ ये भले आओ प्रैंक ए रक्षिता प्रैंक ಮಾಡ್ತೀನಿ दोनों देख लेंगे छोड़
अरे ये ब्लॉग में आने की रक्षिता शेट्टी ट्राइड रक्षिता शेट्टी गॉट ट्राइड ಪ್ರಾಂಕ್ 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 ಮಾಡ್ತೀನಿ ಇದು ನಾನು ಮೊಬೈಲ್ ಅಲ್ಲಿ ಇದನ್ನ ಪಪ್ಪ ಬರೋದಿಲ್ಲ ಹೆಂಗ್ ಗೊತ್ತಾ ನಾಕೆ ಪಾತ್ರ ಅಂತ ಹೇಳ್ತಾರೆ ಜನ ಪ್ರಾಂಕ್ ಮಾಡ್ತೀನಿ ಅರೆ ಗೊತ್ತಾಯ್ತು ಗೊತ್ತಾಯ್ತು I इंटर दिस थिंग इंटर ऑर्डर दिस थिंग यार मुझ काट दो तुम ಯಾವ ಬಲೆ कच्ची में लगा देखो हां कच्ची में लगा अबे मैंने एक्टिंग ऐसा किया भाई इसको मैं बोलता रे ನಾ ಯಾರು போயிரு போட் ಚಂಚ್ போಂಡ ले गया ये जमीन ಏಯ್ ಬಲೆ ಆಯಾ ಏ ಬೋಡ್ ಚಂಚಿ ಎಂಜಿ ಬೆರ್ಮರಿ ಪು ಬೆರ್ಮರಿ मेरे मारे ಆ ये सिग्नल कितने ಏ ಎರಡಲ್ಲ ಗುಡಿಯರ್ನ ಬರ್ಕೊಂಡು ಇಪ್ಪುಗೆ इन वीडियो ले ಯಾನಂತ आला मुझे ಯಾವ ಬಲೆ ಇದೆ ಬಲೆ ये मुझे उंडा मुझे मुझे पूरा लड़ी ನನಗೆ ಒಂದು ತೋರದ ಬರ್ಬಾರದು ಸಾಪರದ ಬರ್ಬಾರದು माला ಮಾಡ್ತಿದೆ ಮಾಲೆ ಮಾಡ್ತಿದೆ ನಾನು ಮಾಡ ಒಂದು ವರ್ಷ ಮಾಡಿ ಒಂದು ಮಾಡ ಆಯ್ ಬರ್ತಾ ಆಯ್ ಬರ್ತಾ ಒಡೆ ಹೋಗ್ಬಿಟ್ಟು ಪಾಪಯೇ ಯಾರು ಮನಿಗಿದೆ ಸೈಲೆಂಟ್ ये आईफोन से मोटर क्या गाइस फाइनली है ना मी दांत मस्त खुशी आलो तोटड मी आले ಆ ತೋಟ तोटड दाते ಸುದೆ मस्त खुशी आलो मुल्पोट बिदाई बर्फी ना मनसे आवनिची ఇక్కడ ఆదల్కుని ఇలా పోడా మునితంగే మూజి బస్ చేంజ్ మల్తుదు ಇಲ್ಲ పోరుండు సురత్ కలుగు సో హౌ గైస్ am ಬರ್ಪೇವೆ ఒక దాతే ಗೊತ್ತು ನೀಡವಲ್ಲಿ ಆರಾಮಂತ ನೀರ್ ಪೋಣ ओरा उले बोदर उले पर तू दर खरे उले कोणा तुले अरे उले पोत पर तू मत ಕೋಲೆ उले बोदर हां औले औजी बोल बोदर उले बोदर राते ಇನ್ನ ಸ್ಟೋರೇಜ್ ಇಂದಿದಾ ದಾದಾ ಥ್ಯಾಂಕ್ ಯು ಸೋ ಮಚ್ ರಂಜಿತಾ ಇದು ಟೇಸ್ಟಿ ಟೇಸ್ಟಿ ಕುಕ್ಕು ಕೊರ್ರೆಗಂದು ಮಸ್ತ್ ಟೇಸ್ಟಿ ಉಂಡು ಮಸ್ತ್ ತೀಪೆಲ್ ಉಂಡು ವೆಲ್ಕಮ್ ವೆಲ್ಕಮ್ ಮಸ್ತ್ ಸ್ಪೈಸಿ ಉಂಡು ನೀರ್ ಕುಲ್ಲುಲೇನಿ ಕುಲ್ಲುಲೆ ಇಂಚಿ ಕುಲ್ರಾ ಜಂಗಿ ಪತ್ತೊಂಬೈ ಇಜ್ಜತ ಇಚ್ಚಿನ ಗ್ಯಾರಂಟಿ ಕುಲ್ದು મને ના જેલે તો બરા ಇರೆಗೆ ವಿಡಿಯೋಗ आपण ಜನ ಇಜ್ಜತೆ ಕ್ಯಾಮೆರಾ ಬರ್ತಾರೆ ಕ್ಯಾಮರಾಮ್ಯಾನ್ ಕೊರ್ಚೆ हां इन पाते जरा ई कैमरा मत ಯಾನೆ ಆನೆ ಕ್ಯಾಮರಾ ಬತ್ತಿನ ಮನ್ಪೆ ವಿಡಿಯೋ ಯಾವ और इंडिपेंडेंट ನಾನರ ಬಲೆ ಕೂಲಿ ಪೂರ ತಿಕ್ಕೊಂದುಂಡು अवे ಕೂಲಿಂದ ಎತ್ತಿದೀದ್ ಬೋಲೆ हां ದಾಯ್ದು ಬಾಯ್ ನಾನರ ಬಲೆ ಬಾಯ್ ರಂಜಿತಾ ಬಾಯ್ ಹಾವ್ ಏರು ಉಂಟು ದಿ ಉಂಟು ಚಲ್ ಬಾಯ್ ರಂಜಿತಾ ಹೋಯ್ ಬಾಯ್ ಅಡೆ ಊಟ ಒಂದು ಕೋಲೆ ಕಲ್ ಬರ ಬಾಯ್ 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 ನಾನರ ಬಲೆ ಬಾಯ್
ನಿಮ್ಮ ಉಳ್ಕೊಳ್ಲೆ ಬಾಯ್. ಗುಡ್ ಈವ್ನಿಂಗ್ ಗಾಯ್ಸ್. ರಕ್ಷಿತ ಪೋಯರು ಅಕ್ಲು ಇತ್ತ ಬಯ್ಯಾನ ಪೋಯರು ದಯ ಪಂಡಕ್ಲು ಸುರತ್ ಕಲ್ಲರ್ದು ಇಡೆ ಬತ್ತದಿನತ ಮೂಜಿ ಬಸ್ ಚೇಂಜ್ ಮಲ್ತು ಪೋಡು ಅಂಚ ಲೇಟ್ ಆಪುಂಡತ ಮಸ್ತ್ ಪೋನಗ ಐಕಿತ್ತೆ ಪೋಯರ್ ಅಕ್ಲು ಎಂಕಿತ್ತೆ ಉರುವ ಒಂದು ಅಕ್ಲು ಬತ್ತದ ಪೋಯರತ ಯಾನ್ ಏಪಲ್ ಹೊರ್ತಿಯಪ್ಪುನತ ಎರಡಲ್ಲಿ ಬನ್ನ ಖುಷಿ ಆಪುನ ಅಕ್ಲು ಪೋನಗ ಬೇಜಾರು ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ರಕ್ಷಿತಾ. ಎಂಕ್ಲೆನ್ಲಕ್ ಬತ್ತಿನಕ್ಕೆ ಎಂಕಂತ ಮಸ್ತ್ ಖುಷಿ ಆಂಡ್ ಆರ್ ಮಸ್ತ್ ಎಡ್ಡೆಲ್ಲ ಅಂಚೆನೆ ಮಸ್ತ್ ಸೋಪ್ ಪಾತಿರ್ವೇರಿ ನಿಕ್ಲೆ ಗೊತ್ತುಂಡು ನಿಕ್ಲು ವಿಡಿಯೋ ಪೂರ ತೂತಾರು ಆರ್ ಎಂಚ ಪಾತಿರ್ವೇರು ಪಂದು ಫ್ರೀ ಆದ್ ಪಾತಿರ್ವೇರು ಎಂಕ್ಲೆ ಉಡ್ದಾಕ್ಲೆಗೆ ಎಂಚ ಪಂಡ ಚೂರು ನಾಚಿಗೆ ಎಪ್ಪುಡು ಎಂಕ್ಲೆ ಚೂರು ನಾಚಿಗೊಂಡ ಅಂಡ ವಿಡಿಯೋ ಮಲ್ತು ಮಲ್ತು ಸರಿ ಆವುಂದು ಎನ್ನದೆ ಯಾನ್ ವಿಡಿಯೋರ್ದು ಇಂಚ ಜಾಸ್ತಿ ಪಾತಿರ್ವೆ ಅಂದ ಆಪುಡು. ನಿಕ್ಲೆ ಖಂಡಿತವಾದ್ಲೆ ಈ ವಿಡಿಯೋ ಇಷ್ಟ ಆದಿಪ್ಪುಡು ನಿಕ್ಲೆ ತುಳುನಾಡದ ನಾ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಅಂಚನೆ ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವಾತ್ ನೆಟ ಟೇಕ್ ಕೇರ್ ಬಾಯ್.